ಅಣ್ಣ, ಏನ ನೆಕ್ಸ್ಟ್ ಇಡೀ ಬರ್ತಾರೆ. ಫಸ್ಟ್ ಕಂದರ. ಕಂದರನ. ಅಲ್ಲೇ ಎನ್ನ ಕಣನಗಿತ್ತೆ ಗಂಟೆ ಏಟಾಡ್ಬೇಕಂಡೆ? ಗಂಟೆ 47 ಆಂಡ್. ಇತ್ತೆ ಮೇರೆಗ್ ಬೈಕ್ಗ್ ಚೈನ್ಗ್ ಸ್ಪ್ರೇ ಬುಡ್ಪಿನ ಟೈಮ್ ಮೇರ್ನ. ಎಲ್ಲೆ ರೈಡ್ ಪೋರುಂಡ ತಣ್ಣಗ್. ಓಯ್ ಸವಾಸ್, ಎನ್ನ ಕಣನಗೊಂಜಿ ಎಲ್ಲೆ ಬೈಕ್ ಒಂಜಿ ರೈಡ್ ಪೋರಂಡು. ಬುಡೆದಿನ ಬುಡ್ದು ಪೋಪೇರು, ಅರೆಗ್ದಲ್ಲ ಬೇಜಾರಿಜ್ಜಿ. ಅರೆಗ್ ನಲ್ಲ ಬಾರಿ ಖುಷಿ. ಬುಡೆದಿನ್ಲೆ ತಂಪು, ಖರ್ಚು ಜಾಸ್ತಿ ಅಂದಾರು. ಬುಡೆದಿನ್ಲೆ ತಂದೆ. ಎಲ್ಲ ಒಂಜಿ ಕಿಂಜ ಮಟ್ಟದ ರೈಡ್ ಉಂಡು ಎಂಕಲ್ಲ. ಬುಡ್ದು. ಗಡಾಯಿ ಕಲ್ಲಿಗೆ ಎನ್ನ ಫ್ರೆಂಡ್ಸ್, ಎನ್ನ ಫ್ರೆಂಡ್ ಆ್ಯಕ್ಚುಲಿ. PUBG friend. PUBG friend. ಹಿಂಗೆ ಪಬ್ಜಿ ಫ್ರೆಂಡ್ಶಿಪ್ ಆತೀನಿ ಅಣ್ಣ, ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಎಂಕಲ್ನ ಯತಿನ್ ಸನಿಲ್. ಬಿಲ್ಡರ್. ಬಿಲ್ಡರ್, ಕುಡ್ಲದ ಫೇಮಸ್ ಬಿಲ್ಡರ್ ಯತಿನ್ ಸನಿಲ್, ಎಂಕಲ್ನ ರಿಕ್ಲನ್ ಬ್ಲಾಸ್ಟರ್. ಆರು ಮಸ್ತ್ ಬಂದಿತ್ತೇರು ಬ್ರೋ, ಅಡೇವರ ವಿಸಿಟ್ ಮಲ್ಪಲೆ. ಅರೇವರ ಮಸ್ತ್ ಎಡ್ಡೆ ವ್ಯೂ ಉಂಡೊಂದು. ಬೊಕ ಎಂಕಲೆ ಕೈತಲ್ಲ ಆ್ಯಕ್ಚುಲಿ ಮಸ್ತ್ ಲಾಂಗ್ ದರ ಪೋಡಂದಿಜ್ಜಿ. ಕಾಣೆ ಪೋಂಡ ಮಧ್ಯಾಹ್ನದಲ್ಲೇ ಬರೋಲಿ. ಅರೆಗೆಲ್ಲ ಲಾಂಗ್ ಅವು ಬುಡೆದಿನ ಬುಡ್ದು. भाई साहब, कुछ ज्यादा नहीं हो गया ये? मतलब कुछ भी. ಅಂದ್ ಆ್ಯಕ್ಚುಲಿ ಎಂಕಲ ಮದ್ಮೆ ಬೊಕ ಯಾನ್ ಇದು ಮುಟ್ಟ ಬುಡೆದಿನ ಬುಡ್ದು. ಬುಡೆದಿ ಬುಡ್ದು ಪೋತುಜಿ ರೈಡ್. ಒಟ್ಟಿಗೆ ಪೋತೀನಿ, ಎಂಕ್ ಒಡೆ ಪೋದಿತ್ತನಲ್ಲ. ಈ ಸರ್ತಿ ಕಾರಣಾಂತರದಿಂದ ಪೋರೆ ಆಪುಜಿ. समझ रहे हो? समझ रहे हो आप? समझ रहे हो ना? ಎಲ್ಲ ತುಕ್ಕ ಎಲ್ಲ ಸಿಕ್ಕಗ. ಓಕೆ ಗಾಯ್ಸ್, ಫೈನಲಿ ರೆಡಿ ನಮ್ಮ ರೈಡಿಗೆ. ಹೆಲ್ಮೆಟ್ ಪಡೆ ಮುಲ್ಲು. ಉಂತ ಉಂತ ಏರು ಉಂತಾದಿನಿ. ಆ ಜನನೇ ತಿಕ್ಕಿನಿ. ಆ ಜನ ಬಂಡ್ಯಾರ ಅಂಟಿಡ್ಲ ಆಪುಂಡು. ಅವು ದೂರ ನೆಟೆಡ್ಲ ಆಪುಂಡು, ನೆಟ್ಟೆ ಮುಟ್ಟಾದು. ಬೊಕ್ಕ ಆರ್ಲೆ ಸೋಂಪು. ಇತ್ತೆ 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 ಇರೆ ಇರೆಗುಂಡು ಇರೆಗುಂಡು ಇತ್ತೆ ಇರೆಗುಂಡು. ಮಂಡೆ ಮಾಡುವೈತೆ ಮಾರಣ. ಇಕ್ಲು ತುಪ್ಪೋಲ 3 ಕಿಲೋಮೀಟರ್. ಆ ಜನಕ್ಕೆ ಯಾರು ಹುಟ್ಟಾಲ ಹುಟ್ಟಾಲ ಬೈಕ್ ಬೋರಿ ವಸ್ತ್ರ ಹುಟ್ಟ ಹೋಗುಂಟು. ಅದೇ. ಅವ ಆರು ಪಂಡೇರ್ ಮಾರ, ಆರು ಉಂತ ಒಂದುಲ್ಲೇರ್. ಇಂಚ ಇಂಚ ಯಾನು ಮೊಕ್ಲೆ ಮೊಕ್ಕ ಉಂತವನೆಜ್ಜಿ. 2 ಕಿಲೋಮೀಟರ್ ಬರಲಿಕ್ಕೆ ಬರಲಿಕ್ಕೆ ತೋರ್ತು ಕೇರೋಡು ಈ ಜನ. ಗೂಗಲ್ ಮ್ಯಾಪ್ ತೊಗೊಂಬ. ಫಸ್ಟ್ ಕಮ್ಮ ಆಯ್ತು. ಈ ಜನ ಲೆಫ್ಟ್ ಹೋಗ್ತಾರೆ, ಒಂಜಿ ಒಂಜಿ ರೋಡ್ ಲೆಫ್ಟ್. ಅದು ಯಾನ್ ಬೇಡ ಹೊಂಡೆ ಬಿಡ ನಮ್ಮ ಇಂಚು ಉಂತು ಅವೇರೋಡ. ವಿಷಯನೇ ಗೊತ್ತುಂಡ ಹೆಂಗುಂಡದ ಮ್ಯಾಪ್ ಇತ್ತು. ಅವು ಮೊಬೈಲ್ ಕಿಂಚ ಕಬ್ಬೆ ಪಕ್ಕು. ಸ್ಟಕ್ ಆಗಿ. ಪಕ್ಕು, ಹೆಲ್ಮೆಟ್ ಹೆಲ್ಮೆಟ್ ಲಾಕ್ ಮಾಡಿ. ತೂನ ನಿನ್ನಟ್ಟು ಬರಂದಿನ. ಕರೆಕ್ಟ್. ಎಂಗ್ಲ್ ಕರೆಕ್ಟ್ ಇತ್ತ, ಎಂಗ್ಲ್ ಕರೆಕ್ಟ್ ಇತ್ತ. ಎಂಕುಲ್ ಸರಿ ಆಯ್ತು. ದಾಯಪಂಡ ಗೂಗಲ್ ಮ್ಯಾಪ್ ಇವ್ರು ನಂಬುಜಾರ್ ಇವ್ರು ಕೇನು. ಸರ್, ಜಾಗಿರ್ತೀವಲ್ಲ. ಏನ ಗೊತ್ತುಂಡ, ಅವಳು ಯಾನ್ ಫಸ್ಟ್ ಪಾಡ್ದು ಗೂಗಲ್ ಮ್ಯಾಪ್ ಆಯ್ತು. ಅಲ್ತದ ಪ್ರಾಬ್ಲಮ್ ಮಲ್ದಿನಿ ಮುಜಿಗಷ್ಟೇ ಬೋತಿ ಹೋಯ್ತದ್ದು. ಗೋಪುರ ಕೆಪ್ಪಲೆ. ಹುಲಿಗಳನ್ನು ಸಂರಕ್ಷಿಸಿ. ಪಿಲಿಯುಂಡಿಗೆ ಮುಲ್ ಎಂಕಲ್ಲ ಮಲ್ಲ ಪಿಲಿ ತಿರ್ತುಂಡವ್ಲು. ರಿಟರ್ನ್ ಬೋಲ್ ನಿಗಲಿಗ್ ಅಗಲ ಅಗಲ. ಏರ. ಅವಲೇ ತಿಕ್ಕಿ ಮಸ್ತ್ ಜನ ಉಂಟು ರೋಡ್. ಅಂದ್. ಪ್ರಕಾಶ್ನವರೇ, ಎಂತಾಯ್ತು? ನೀವು ಎಲ್ಲಿ ಮಿಸ್ ಆಗಿದ್ದು? ನಾವೆಲ್ಲಿ ಮಿಸ್ ಆಗ್ಲಿಲ್ಲ, ಅಮಸರ ಮಾಡಿದ ಅಷ್ಟೇ. ಯಾರು ಇವನು? ಕರ್ದ್ರೆ ನಿಮಗೆ ನೀವೆಂತ ಬೋರಿ ಬಸವನಾಗಿ ಹೋಗುದೇನಾ ಸೀದಾ ಮಂಗ? ನಾವು ಗೂಗಲ್ ಮ್ಯಾಪ್ ನಂಬಿ ಹೋಗಿ. ಗೂಗಲ್ ಮ್ಯಾಪಿಗೆ ತೂ ಹಾಕು. ಯಾನ್ ಪಕ್ಕು ನಮ್ಮ ಬೈದಡೆ ಯಾನ್ ಓಲು ತಿರ್ಗೋದು ಕೆಲ ಯಾ ಸೀದಾ ಬೈದೆ ಈ ನಿಕ್ ನಿಕ್ಲು ನಿಕ್ಲು ಪೋಯಿನಿ ನಿಕ್ಲು ಹಿಂದೆ ಪೋಯಿನಿ ರಾಟಿ ಜನ ಅಲ್ಲ ಪೋಂದಿನೆ ಮರ ಗುತ್ತದ್ದು. ಏ ಎಂಕುಲು ಪೋಯಿನಿಟ್ಟು ಬೇಗ ಮೆಲ್ಲ ಮೆಲ್ಲ ಬಾತೇರು. ಹುಲಿ ಇದೆ. ಹುಲಿ ಇದೆ, ಎಚ್ಚರಿಕೆ. ಮೆರ್ನ ಮೇರ್ ಸಾತ್ವಿಕ್ ಬಂದು ಮೆರ್ನ ಆಲ್ಬಮ್ ಸಾಂಗ್ ಬರ್ಪುಂಡು ಎಸ್ ಪ್ರೊಡಕ್ಷನ್ ಶಿರ್ವಡು. ನಿಕುಲ್ ಪೂರ ಸಬ್ಸ್ಕ್ರೈಬ್ ಲೈಕ್ ಪೂರ ಮಲ್ಪೊಡು, ಕಮೆಂಟ್ ಪೂರ ಮಲ್ಪೊಡು. ಏ ಸಬ್ಸ್ಕ್ರೈಬ್ ಕರೆಕ್ಟ್ ಬಂಡೆ ಮೇ. ಪಕ್ಕನ ಬೇರೆ ಮಾರ ರಾಜರಂಜಿ ಗೂಗಲ್ ಮ್ಯಾಪ್ ಪೂರ ಬಾಡ್ದು. ನಿಕ್ಕಲ ಕರ್ಮ ನಿಕ್ಕಲ ಹುಂತಾರ ಬಂಡ ಇರುವೇರ್ಲ ಉಂಡತ್ತ ಪೋಪಿನ ಉದ್ದಗು ಒಡೆಗಂದಿದ್ದು ಸೀದಾ. ಗೂಗಲ್ ಮ್ಯಾಪ್ ಬೇರೆ. ಕೃಷಿ ಅಂಕಲ್ ನ ವಿದೌಟ್ ಸೂಟ್ ಉಡುಲ್ಲೆ. ಬೆಚ್ಚಾಂಡ. ಸೂಟ್ ತುಂಬ ಪೋರೆ ಬಂಗಾಳ. ಸೂಪರ್ ಚಪ್ಪಲ್ ಮಾಡು. ಸೂಪರ್. ಪ್ರಕಾಶ್ ಬದನ ಲೋಪನ್ ಆತದ ಅದೇ ಯಾಕಂದ್ರೆ ಗೋಪುರೋಗೆ ತಂದೆ. ತಲೆ ಗೋಪುರ ಪ್ರಕಾಶ್ನ ಗೋಪುರದಲ್ಲಿ ಗರ್ಲ್ ಫ್ರೆಂಡ್ ಓಲ್ ತಂದು ಗೊತ್ತು ಜಿ ಕೆಲವೊಟ್ಟು ಕೆಲವೊಂದು ಸ್ಟಿಕ್ ಒಂಜಿ ಕಡೆ ತಾ ಒಂಜಿಗೆ ಕೆಡೆ ಇಟ್ಟು ಗೋಪುರ ಒಂಜಿ ಕಡೆ ಇಟ್ಟು ಮರಲ ಮರ. ಕಿಸ್ಸಿಂಗ್ ಮಲ್ಪಡು ಕಿಸ್ಸಿಂಗ್. ಎಂತ ಎಂತ ಮಾತಾಡದೆ ಯಾವ? ಒಂದು ಒಂದು ಬಾಡು ಒಂದು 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 ವೈರಲ್ ಆವಡು ಬ್ಲಾಸ್ಟರ್ ಏನೇ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಬಂದೆ ನನ್ನ ಎಂಕುಲು ಕಾಲ ಅಂಶಲ ಪೋತುದು 9% ಬೈಜ. ಒಂಜಿ ಗಂಟೆ ತಾದಿಗೆ 5 ನಿಮಿಷ ನಾರದಿಜ. ಒಂಜಿ ಗಂಟೆ ದಾದಿಂಡ ಮಾರ. ಒಂದೇನು ಮರ ಸ್ಕ್ವಾಟೆಡ್ ಜಾಸ್ತಿ ಮೂರು ಪಂಪ ಒಂದೊಂದು ಕಾರು ಬುಕ್ಕೇಡು ಮಾಡಬಹುದು. ಅಲ್ಲೇ ಬರ್ರ ಪಿಚಿ. ಗಾಯ್ಸ್ ಬಲೆ ಗಾಯ್ಸ್. ಅಲ್ಲ ಅಬ್ರೋ ನಿತ್ಯ ಏನ್ರ ಶುರು ಅಂತೀರ ಅದೇ. ಅದು ಆಲ್ಪನ್ ಮಾರೆ ಬಿಡದಿನ ಬಿಡ್ದು ಫಸ್ಟ್ ಟೈಮ್ ಏನು ಮದ್ಮೆ ಬಕ್ಕ ರೈಡ್ ಬರ್ಪಿನಿ ಅಲ್ಲೇ ಬಿಡ್ದು. ಅವರ್ ಯೂಟ್ಯೂಬರ್. Star. Star. ಅನ್ಯಾಯ ಬ್ಲಾಸ್ಟರ್. ಅಲ್ಲ ಮೇರೆ knife ringer start. ಯಾರು ಬೂರ್ದು. ನಮ್ಮ ಶಾರ್ಟ್ ಕಟ್ ಇಟ್ಕೊಳ್ಳಿ. We are truckers. We are truckers. Spider, spider, spider. Blaster ride ಬರೋದು ಮೂವ್ ಪ್ರೀ ವರ್ಕೌಟ್ ಮಾಡಿ ನೀರು. ಹಾಂ ರೀ ಒಂದಿಗೆ ಲಿಂಬು ಶರ್ಬತ್ ಬೇಸರ ಹೋಯ್ತದ. ಪಕ್ಕನ ಬೇಕೇ. ಪಕ್ಕ ಬೇಸರ ಹೋಯ್ತು ನಿಮಗೆ ವೈಡ್. ಗೋಲಿ ಬಜೆ ಬರು ಗೋಲಿ ಬಜೆ. ಜಾಸ್ತಿ ಗುಲ್ಲೋರ್ಚಿ. ಹಾ ಪೋಯ್ ಡಬಲ್ ಬರುತ್ತೀರ. ನಮ್ಮ ಮುಲ್ತರ್ ದಾಡಿ ಬತ್ತ ಸಾಕಾಣು. ಗಾಯ್ಸ್. ನಮಸ್ತೆ ಬರೋಣ. ಗಾಯ್ಸ್. ಈ ಬ್ಲಾಸ್ಟರ್ ಈತ್ ಬಂಗ. ಬಲೆ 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 ತೀರ್ಥ ಗೊತ್ತುಜಿ ತೀರ್ಥ ಸೀದಲ್ಲ ಆಗಿ. ರಕ್ಷಿತ ಮರು ಮರುವಾಯ ಕೈಪ್ ಮಲ್ದಿತ್ತು. ಅಂದ. ಅಂದು ವಿಡಿಯೋ ಒಂದು ಪಾರ್ಸೆಲ್ ಕಂದೋಲಿ. ರಕ್ಷಿತ ನಿನ್ನೆ ಬುಲ್ಕಾಡು. ಏನ ಕಾಂತಾರ ವಿಚಾರದಾನ. ಇದೆಂತ ಕಾಲು ಗಂಟೆಲಿ ಮಣ್ಣು ಗಾಡಿಯಿಂದ ಬಿತ್ರ. ಚೂರು ಲೇಟ್ ಅಂತ ಮಾರೆ. ಏ ತುಗ ತುಗ ಅಂತೇಳಿ. कितने तेजस्वी लोग हैं हमारे पास, कितने शानदार विचार रखते हैं। ಹಾ ನೀರು ತುಂಬ ಬರೋದಾ? ಅತ್ತ ನಿಂಡ ಹಾಪುಜಿ ಬಂದ. गजब बेइज्जती है। ಕಮ್ಮಿ ಅಂದೆ ನೀರು ಕಮ್ಮಿ ಅಂದೆ. ಏ ಪೂರ ಪೂರ ಆಕ್ಸರ್ the bag ಇಗ್ಲ ಕೊರಿ. ಡ್ರಗ್ಸ್ ತಂದೆ. ಇನ್ನೆಷ್ಟುಂಟು? ಸೇಮ್ ಇದ್ರಷ್ಟೇ ಉಂಟು. ನೀವು ಆಕ್ಚುಲಿ ಮೋಟಿವೇಶನ್ ಕೊಡ್ಬೇಕು, ಇನ್ನು ಜಾಸ್ತಿ ಇಲ್ಲ ಅಂತ ಹೇಳ್ಬೇಕು ನೀವು. ಹಾಂ ಸರಿ, thank you. Subscribe ಮಾಡಿದ್ರಲ್ಲ ಸೂರ್ಯ ಹೆಂಗಲ್ಲ ಚಾನಲ್ ಸಬ್ಸ್ಕ್ರೈಬರ್ ತೆಗೆದಿರ ಬಸತ್. ಹಾಂ ಅದೇ ಅದೇ, thank you. Plaster ಒಂದು ಅನ್ಯಾಯ ಲಾಸ್ಟ್ ಒರೇ ನಮಸ್ತೆ. ಅಲ್ಲ ಒಂದೇ ಕದೋನಿ ಕೆನಾನ್ ಕೆನಾನ್ ಆಪಣದಲ್ಲಿ ದೇಪ್ಲಿ ವಯಸ್ಸನ ಕಮಾನ್. ಫಸ್ಟ್ ಪಂದರ ಆಪುಂಡಲೆ ಪಂದರನ ಆಪುಜಿ. ಗಾಯ್ಸ್ ತುರೆ ಟಿಪ್ಪು ಸುಲ್ತಾನ್ ಬಿಡ್ತೇನೆ ಕದೋನಿ. ತುಲೆ ಗಾಯ್ಸ್ ಒಳ್ಳೆ ನಮಸ್ತೆ. ತುಲೆ ರಡ್ಡು ಕಲ್ವನಕ್ಕೆ ಮೂರು ಜನ ಕಲ್ವನಕ್ಕೆ ರೋಲ್ ಬರ್ತಾನೆ ಗೊತ್ತು. ನಾ ಐಟೆಡ್ ಮಿತ್ತರ್ ಆಪುಂಡ ಕೋತಿರಾಮನ. Sullia. Finally we reach our destination. ತುಲೆ guys view ತುಲೆ ಹೆಂಚೊಂಡು ಮಿತ್ರ ಎಂಚ. ನಾನು ಬಂದಾಗ ತೀರ್ಥ ನೆಟರ್ದು ಫ್ಯಾನ್ಸ್ ಎಲ್ಲ ಆಗುವೆ ನೆಟ ಎಲ್ಲ ಇಲ್ಲಿ ಬನ್ನಿ ಗುರ್ತದ. ಒಂದು ಮಸ್ತ್ ಹಾರ್ಟ್ ವೀಕ್ ಇತ್ತಿನ ಬರೋಡ್ಸಿ ದಮ್ಮಯ್ಯ ವೀಕ್ ಹಾರ್ಟೆಡ್. ಗಟ್ಟಿ ತಕೊಂಡು ಬನ್ನಿ. ಇಂಚ ಗಟ್ಟಿತ್ನಲ್ ಬರೀ. ನೆಟೆ ಎತ್ತಿಗೆ ಅಂಚಿಡ್ ಬರ್ರೆ ಅವನಿಗೆ ಅಂಚಿಡ್ ಬರ್ರೆ. ಬಲೆ ಗಾಯ್ಸ್. ಬಲೆ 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 ಬಲೆ. ಬಲೆ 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 ಕಲಿ ಬರ್ತಾ ಕಲಿ ಒಚ್ಚಿ ಹುಲಿ ಚಡ್ಡಿದಿಲ್ಲ ಇಲ್ಲ ಒಚ್ಚಿ. ಸಾವು ಎಂಕಲೇ ಪೆಟ್ಟು ತಿನ್ಪಾವರದ. ಅಣ್ಣ ಏನ ನೆಕ್ಸ್ಟ್ ಇಡೀ ಬರ್ತಾರೆ ಇದು. ಹಾರ್ಟ್ ವೀಕ್, ಹಾರ್ಟ್ ವೀಕ್ ಬರ್ಚಿ ಮೊದಲು ವೀಕ್ ಏರ್ಲ ಬರುಚಿ ಬಂಗೊಂಡು ಎಂಕಲ್ ನಂಚಿನ ರತ್ತು ಜವನೇರ್ ಮಾತ್ರ ಬರ್ರಿ ಆಪಿನಿ. ಎಂಕಲ್ ಲವ್ ಲವ್ ಮಗರಿಯ ಆಂಡಲ ಬತ್ತ ಅಂಚನೆ ಪಿರಬನಗ ಆರಾಮ್ಸೆ ಪೋಲಿ. ಅವು ಬೊಕ್ಕ ವಿಡಿಯೋ ಗೊತ್ತಾವ ಆರಾಮ್ಸೆ ಪೋಪನ. ಎಂಚ ಓಪನ್ ನನಗೆ ಗೊತ್ತಾಪುಂಡು ಪಕ್ಕ. ಅಣ್ಣ ಇಂಚಿನ ರಕ್ಕಸರ್ನ ಕುಲೆಗ್ ಮುತ ಆಪುಂಡು ಒಂದು ಪೂರ ಬರ್ರೆ ಇಂಚಿನ. ಮೋಟಿವೇಶನ್ ಇತ್ತು ಅಂಚ ರಪ್ಪ ರಪ್ಪ ಇದ್ದೀರ. ಮೋಟಿವೇಶನ್ ಅವರಿ ಅಂಚ. ಅಂಚನೆ ನಮ್ಮ ಎಸ್ ಪ್ರೊಡಕ್ಷನ್ಸ್ ಇರುವ ಮೇರ್ನ ಇಲ್ಲಂಜಿ ಸಾಂಗ್ ರಿಲೀಸ್ ಆವೊಂದುಂಡು, ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ. ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಜೊತೆ ಕ್ಯಾಮರಾಮ್ಯಾನ್ ಜೊತೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಧನುಷ್ ಅವಳು ಬೆಲ್ ಬಟನ್ ಉಂಟು ಅವನು ಒತ್ತಲೆ. ಗಂಟೆ ಬತ್ತಲೆ. ಗಂಟೆ ಗಂಟೆ ಬಟ್ಲೆ ಗಂಟೆ ಬಟ್ಲೆ ಗಂಟೆ ಬಟ್ಲೆ ಟೈ. ಎಂಕಲೆ ವಿಡಿಯೋಗೆ ಮತ್ತೆ ಹೆಲ್ಪ್ ಮಾಡ್ತೀರಿ ವಿಘ್ನೇಶ್ ಏನೇ ಟ್ಯೂಬ್ ಓ ಟ್ಯೂಬ್ ವಿಘ್ನೇಶ್ ಮೋಟೋ ಟ್ಯೂಬ್. ಸಾರಿಗೆ ಮಾಡ್ದನ ಅದೇ ಮೇರೆ ಪಸ ಪಸ ಸಾರಿಗೆ ಮಾಡ್ದಿರ್ದು ಎಕ್ಸ್ಪೆನ್ಸಿವ್. ಚೇರ್ ಬತ್ತೊಂದು ಪೋಯಿರು ಚೇರ್ ಚೇರ್ ಅವಳು ಅಂಚೆ ನಾನು ಬರ್ನಾಗ ಅಂಚನೆ ಬತ್ತವಲ್ಲ ಅವ ಇಂಚನೆ ಬತ್ತವಲ್ಲ ಇಂಚನೆ ಬತ್ತ ಕುಲ್ಲೆ. ಅದೇ ಆಂಡ ಆಂಡ ಆರ್ ಗ್ರೇಟ್ ಆರ್ ಇಡೇ ಮುಟ್ಟ ಬತ್ತದ ಚೇರ್ ತುಂಬ ಇದ್ದಾರೆ. 10 ಕೆಜಿ ಮೀನು ಬತ್ತ ಬತ್ತನಿಗೆ ಯಾರು ಅರ್ಧಡೆ ಬೋತ್ತೀರಿ ಪಿರ ಇಲ್ಲ. ಎಂಕಲ ಆಕ್ಚುಲಿ ಇರೋದೆ ಮಸ್ತ್ ಎಕಡೆಂಚಿ ಒಂದು ಮಿತ್ತು ಬೋದಕ್ಕೆ ಏನಂತೀರಿ ಮಗುಪುರ ಅವು ಏನಕ್ಕೆ ಅನ್ನೊಂದಿಲ್ಲ ಮಾರ ಯಾರು ವಿಡಿಯೋ ಗೆಪ್ಪರಣ ಅವಲ್ಲ. ಪೂರ ಇನ್ಸ್ಟಾಗ್ರಾಮ್ ಪೂರ ಶೇರ್ ಒಂದುಂಟು. ಪೂರ ಊರುಡು ಒಂಜೊಂಜಿ ಫಾಲೋವರ್ಸ್ ಅಂಚನ್ ಲೈಕ್ ಕೊರ್ಲೆ. ಫೇಮಸ್ ಅವಡು. ಗಂಟೆ ಮಸ್ತ್ ಉಂಡು ಮೂಲು. ಗಂಟೆಲ್ ಮಸ್ತ್ ಉಂಡು. ಅಲೆ ಅಲೆ ಅಲೆ, ಬೇರೆ ಆಫರ್ ಉಂಟು, 50 ರೂಪಾಯಿ, 50 ರೂಪಾಯಿ. 5 ರೂಪಾಯಿ, 5 ರೂಪಾಯಿ, 5 ರೂಪಾಯಿ. ಏ, ಆಂಡಲ. ಎಂಕಲ ಮೇನ್ ಡೈರೆಕ್ಟರ್ ಕುಲ್ಲಿರ್ ತುಲೆ ಮೋನೆ ತುಲೆ. 50 ರೂಪಾಯಿ, 50 ರೂಪಾಯಿ, 50 ರೂಪಾಯಿ, ಬಲೆ, ಕೊನೆ, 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 50 ರೂಪಾಯಿ, 50 ರೂಪಾಯಿ, ಬಲೆ ಗಾಯ್ಸ್. ಏ ಮೂಲ ಬೋರ್ಡ್ ಬಾಡುಗ 5 ರೂಪಾಯಿ 2 ರೂಪಾಯಿ ಎತ್ತುನ್ಕ ಮಾರೆ ಬತ್ತಿ. Do follow me on Instagram, it's Vignesh. Vignesh ತುಲೆ ಮೇರ್ನ ದಾಲ ನೆನಪಾಯ್ಜಿನ ಮೇರ್ನ ಸರ್ಗೆ ಕರೆಕ್ಟ್ ನೆನಪಿಲ್ಲ. ಸರ್ಗೆ ಸರಿಯಾಗಿ ಬಕ್ಕ ಬಕ್ಕ ಸರ್ಗೆ ತಿಕ್ಕು ತೂವರೆ. ಪಕ್ಕದಾರಿ ಅಲ್ಲೇ ಮೂಲ ಪಕ್ಕನ ಫ್ಯಾನ್ಸ್ ಬೈದೆ ಅಲ್ಲ, ಪಕ್ಕ ಪಕ್ಕ. ಅಬೇ ಸಾಲೆ. ಹಾ, ಬಲೆ ಬಲೆ, ದಾದಾ ದಾದಾ ದಾದಾ. ಪ್ರಕಾಶ ಸೆಟ್ ಅಪ್ ಇಡ್ತೀನಿ ಪಾಪ ಬೆ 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 ಬೆ. अरे भाई, भाई समझ के बोल रहा हूँ यार, बुरा लगता है भाई, आप लोग भी जानते हो। ನಿಖಿಲ್ ಮಲ್ಲ ಸಾಚನ ಇಕ್ಕಿಲ್ಲ ನಾ ಇಲ್ಲ ನಿಖಿಲ್ ಮಲ್ದಿನ ಗೊತ್ತಾಗ್ಬುಜಿ ಯಾನ ಓಪನ್ ತೋಜಾವ. ಆಂಡ್ ಆಂಡ್ ರಾಶ್ ರಾಶ್ ಪ್ರಕಾಶ್ ರಾಶ್, ಕೂಲ್ ಡೌನ್ ಪ್ರಕಾಶ್. ತುಲೆ ಗಡಗಾಲ ತೀರ್ಥ ಬತ್ತಿ ಕೂಡಲೇ ಮೂಲಂಜಿ ತಂಪು ಪಾನೀಯದ ವ್ಯವಸ್ಥೆ ಉಂಟು. ಬೊಂಡ ಜ್ಯೂಸ್ ಸೂಪರ್. ಬಕ್ಕ ಒಂದೇನೆ ಪೈನಾಪಲ್. ಪೈನಾಪಲ್, ನೆಲ್ಲಿಕಾಯಿ ಪೂರ ವ್ಯವಸ್ಥೆ ಉಂಟು. ಒಂದು ಒಂಜಿ ಬುಡ್ದು ಬೇಕಾ ಊಲ ಅಂಗಡಿ ಇಜ್ಜಿ ಮಿತ್ತಿಡ್ಲ. ನೀರು ನೀರು ಪೂರ ಕೊನ್ಪಿನಾಗುಲು ಒರಿಯರ 1 ಲೀಟರ್ ಅಂಡ ಬೋರ್ಡ್ ಮಿನಿಮಮ್. ಎಕ್ಸ್ಪೀರಿಯನ್ಸ್ ಎಂಚಿತ್ತು ನೀರ್ನ? ಓಯ್, ಗಡಗಾಲದ ಎಕ್ಸ್ಪೀರಿಯನ್ಸ್ ಎಂಚಿತ್ತು? ಸೂಪರ್. ಅಲ್ಲಿ ಇತ್ತೆ ಬರ್ಪಿನ ಹತ್ತು ಅವು ಸೆಪ್ಟೆಂಬರ್ ಅಕ್ಟೋಬರ್ ಬರ್ಪಿನ ಟೈಮ್. ಅದೇ. ಮಸ್ತ್ thanks ಇದೆ, ಮಸ್ತ್ ಖುಷಿ ಆಯ್ತು. ಗಾಯ್ಸ್, ಒಂದು ಇನ್ಫಾರ್ಮೇಶನ್. ಜನ ಪಂಚರ್ ಆತೇನೆ ಅವೇ ಮೊದಲು ಇನ್ಫಾರ್ಮೇಶನ್. ಒಂದು ಇನ್ಫಾರ್ಮೇಶನ್ ಕೊರ್ವಿತ್ತಂಡ ನಿಗೆ ಒಡೆಲ ರೈಡ್ ಪೋಪರಡ ಗೂಗಲ್ ಮ್ಯಾಪ್ಸ್ ಬ್ಲೈಂಡ್ಲಿ ನಮ್ಮದು ಒಡೆಲ ಪೋಡ್ಚಿ. ಎಂಕುಲು ನೀ ಗಡಾಯಿ ಕಲ್ಲಿಗೆ ಗೂಗಲ್ ಮ್ಯಾಪ್ಸ್ ಪಾಡ್ದು ಪೋತಿನ ಐತ ಎಂಡಿಂಗ್ ಪಾಯಿಂಟ್ ಒಂಜಿ ನಾಗಬನ ತವಲಿತ್ತುಂಡು. ಬುಡ್ದಿನ ಬುಡ್ದು ಪೋಂಡ ಅಂಚನೆ ಆತು. ಇಜ್ಜಿಡ್ಲ ಮೊಲ ಬಾಯಿಗೆ ನನ್ನ ಜಾತಿನಿ ಗೊತ್ತಿದ್ದಿ. ಅವು ಆ್ಯಕ್ಚುಲಿ ಡಿಫ್ರೆಂಟ್ ರೂಟ್. ಇನ್ನು ಗೂಗಲ್ ಮ್ಯಾಪ್ಸ್ ನಿಗಲು ಹೂ ಪಾಡುವಾರು ಅವು ಡಿಫ್ರೆಂಟ್ ರೂಟ್, ಪೋಪಿನ ಒಂದು ಡಿಫ್ರೆಂಟ್ ರೂಟ್. ಐಡ್ದು ಬೆಟರ್, ಐಡ್ದು ಬೆಟರ್ ನಿಗುಲು ಎರಡಂಡ್ಲ ಕೇಂದ್ ಕೇನೊಂದು ಕೇನೊಂದು ಪೋಪಿನ ಬೆಟರ್. ಗೂಗಲ್ ಮ್ಯಾಪ್ಸ್ ಬ್ಲೈಂಡ್ಲಿ ಒಂದು ಒಡೆಲ ಪೋಡ್ಚಿ. ಒಂದು ಆ್ಯಕ್ಚುಲಿ ಎಂಕಲ್ ಸೆಕೆಂಡ್ ಟೈಮ್ ಆಪಿನ ಅಂದ್ ಇಂಚ ಲೈಕ್